ಚಟ್ಟಂಬಡೆ ರೆಸಿಪಿ ನೆಕ್ ಬರ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಕಡಲೆಬೇಳೆ, ಕಾಯಿ ಮುಂಚಿ ಒಂದೆ ಬೊಕ್ಕ ಶುಂಠಿ ಬೊಕ್ಕ ತಾರೈ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕರಿಬೇವು ಒಟ್ಟಿಗೆ ಮೂಡಬಾರ್ದು. ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ಒಂದೆ ಇಂಗು ಮಿಕ್ಸಿ ಬಾರ್ಗ. ರುಚಿಗೆ ತಕ್ಕ ಉಪ್ಪಲ ಬಾಡ್ಗ ಏಕದ ಮುಖ ಮೂರು ಹಾಕಿ ಮತ್ತೆ ಗ್ರೈಂಡ್ ಮಾಡ್ಬೇಕು. ಗ್ರೈಂಡ್ ಮಾಡ್ತಾರೆ. ಈತ ನೈಸ್ ಅಂದ್ರೆ ನೆಂದೆಪ್ಪುಗ ಮತ್ತೆ ನೆಕ್ಕಿ ಮಾಡಿ ಬಾಜನದ್ದು ಕಡೆದು ಮತ್ತೆ ಸಾಲ್ಟ್ ಹೊಡೆದ ಎಕಡೆ ಪಾಡಿ ಉಂಟು ಚೂರು ಬೋಟಿ ಹಾಕಿ ಕಾಯಿ ಮುಂಚಿ ಶುಂಠಿ ತಾರೈ ಕೊತ್ತಂಬರಿ ಕರಿಬೇವು ಬೊಕ್ಕ ಕೊತ್ತಂಬರಿ ಪೂರ ಪಾಡ್ದು ಶೋಕುಡು ಮಿಕ್ಸ್ ಮಾಡಬೇಕು. ಇದಕ್ಕೆ 5 ನಿಮಿಷ ಅಂಚಿನ ಪಡು ನಮಗೆ ಬನಲ ಎಣ್ಣೆ ದಿಕ್ಕ ಬನಲ ಇದಕ್ಕೆ ಎಣ್ಣೆ ಪಾಡದ ಎಣ್ಣೆ ಬೆಚ್ಚಾಗಿ ಎಣ್ಣೆ ಕಾಯನ್ನುಂಡು ಸ್ವಲ್ಪ ಮಂದೊಂದು ನನ್ನ ಫ್ರೆಂಡ್ ಅರೆ ಮೋನೆ ತೋಪವನ ಬುಡ್ಸಿಗೆ ನನ್ನ ತೋಪವೇ ದೇಪಾಲ ಒಂದಿನ ನನ್ನ ಪಾಡ್ಲಿಕ್ಕೆ ಅರೆ ಎಣ್ಣೆ ಬೆಚ್ಚವಡ ಇದಕ್ಕೆ ನಮ್ಮ ಪಾವನೆ ಗೋಲ್ಡನ್ ಬ್ರೌನ್ ಕಲರ್ ಬರೋದಿದೆ ಅವು ಬರೋದು ರೆಡಿ ಅದು. ತುಳಿತೆ ರೆಡಿ ಆತಂದಿತ್ತೆ ಚಟ್ಟಂಬಡೆ ಏನು ಎಂಚ ಆತಂದಲೆ ಫ್ರೆಶ್ ಆತಂದಲೆ ತುಲೆನ ಫ್ರೆಂಡ್ ಆಶಾ ಒಂದಾರ ಪುದಾರು ನನ್ನ ಮೋನ್ ತಚ್ಕೋವಿಗೆ ಪೇಸ್ ತಚ್ಕೋವೇರಿ ಇತ್ತು ತಚ್ಕೋವಿಗೆ ಪೇಸ್ ಅಲ್ಲ ತಿಂದು ಪನ್ಪೇರಿಗೆ ಅಲ್ಲೇ ಸೂಪರ್ ಆತನಿ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ.